ಹಾಯ್ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನಿ ಎಂಕಲ್ ಮಂದಾರ್ತಿ ಟೆಂಪಲ್ಗೆ ಪಿದಾಡ್ದ ಅಲ್ಪ ಜಾತ್ರೆ ಒಂದುಂಡ ತಂಚ ಎಂಕಲ್ ಡ್ಯೂಟಿಗೆ ಬರ್ತದೆ ಅಲ್ತರ್ದೆ ಒಂಚಿ ಪತ್ತೊಂಜಿ ಕಾಲವನಗ ಪಿದಾಡಿನಿ. ಎಂಕಲ್ ಗಾಡಿಯಲ್ಲಿ ಬತ್ತನಂಚ ಬತ್ತ ಆರು ಸಾರುಲೆ ರೈಟ್ ನಿಗಲ ಎಂಕಲ್ಲ ಗಾಡಿ ತೆಲ್ಪೋರದಾನೆ ಎಂಕಲ್ ಟೆಂಪೋಡು ಪೋಂದುಲ್ಲ ಎಂಕಲ್ ಪಂಡ ಕಾರು ಪೂರ ಪಂಡ್ ಕೇಂದುತ್ತ ಮಾತ್ರ ಎಂಕಲ್ಲ ಈತು ಜನ ಕಾಪಿನತ್ತು ಕಾರ್ ಇತ್ತಜಿ ಅಂಚ ಬಸ್ಸುಡು ಪೋಕಂಡು ಡಿಸೈಡ್ ಮಾಡ್ತದ ಇಂಚನ ಗಮ್ಮತ್ತಿಗೆ ಎಂಕಲ್ನ ಅಕ್ಕಡ ಅಕ್ಕಡ ಪಂಡ ಇರ್ನ ಹಸ್ಬೆಂಡ್ ಟೆಂಪೋ ಬಸ್ಸಂಬಲ್ಲೆ ಬಂದು ಅಂಚ ಐಕು ಪೂರಾಗಲ್ಲ ಓಕೆ ಓಕೆ ಪೋಯ್ತು ಒಂಜಿ ಎಕ್ಸ್ಪೀರಿಯನ್ಸ್ ಮಲ್ಪುಗ ಬಂದು ಪಿದಾಡಿನ ಅತ್ತೆ ಗಮ್ಮತ್ತು ಹಾಕೊಂಡು ಪಂಡ ಎಂಕ್ಲ ಈಗ ಅಡ್ಡ ಇಪ್ಪುಣಂದು ಹೆಣ್ಣೊತ್ತ ಅವ ಅಡ್ಡ ಹತ್ತಿ ನಾವು ಸ್ಕ್ರೀನ್ ಎತ್ತಿಜಿ ಇಂಕಲ್ ನೆಲಕ್ಕಿಂಚ ಒಂದು ಸ್ಕ್ರೀನ್ ಪಾಡ್ದು ಕುಲ್ದುತ್ತ ಬೊಕ ಮಲ್ಲೆಜಿ ತುಕ ಗಾಳಿಲ ಬರ್ಪುಣತ್ತ ಒಂದು ಪೋಯ್ನಿ ಪೂರ ತೂಂದುತ್ತಿರು ಬ್ಯಾಕ್ ಸೈಡ್ ಬರ್ಪುನಾಗಲು ಫಸ್ಟ್ ಕುಲ್ಲನಾಗ ಅಂತೆ ನಾಚಿಗೆನೆ ಆಡು ಒಕ್ಕ ಗಮ್ಮತ್ತಿಗೆ ತಿಳ್ತ ಆಗಲು ಬ್ಯಾಕ್ ಸೈಡ್ ಬರ್ಪಿನಾಗೆಲ್ಲ ತಿಳ್ತೊಂದುತ್ತೇರೆ ಎಂಕಲ್ ಆಗ ನೋಟು ಸೇರೊಂದು ತಿಳ್ತೊಂದುತ್ತ ಗಮ್ಮತ್ತು ಆಡತ್ತು ಎಂಚಾಪುನ್ ಪನ್ನೆ ಟೆಂಪೋಡು ಪೋಯಿನ ಲೈಕ್ ಸೂಪರ್ ಅಪ್ಪಡ ಎಂಚಾಪು ಲೈಕ್ ಅಪ್ಪಡಿ ಲೈಕ್ ಸುಜಾಕ್ ಇಸ ಪಡ್ಡೆ ಎಂಚಾಪುನ್ ಲೈಕ್ ಅಪ್ಪನ ಸಾಂತಕ್ಕ ಒಂದು ಹಾಂ ಸರಿ ಎಂಚ ಒಂದು ಬಿಚ್ಚು ಬಿಚ್ಚು ಹೆಂಗೊಂತೆ ಅರ್ಕ ಬರ್ಕ ಗಮ್ಮತ್ತು ಅಪ್ಪಣದ ಒಟ್ಟು ಗುಲ್ಲ ಹೆಂಗೊಂದು ನಾಚಿಗೆ ಅಪ್ಪಣದ ಬಸ್ರು ಹಿಡಿದು ಬಿಟ್ಟು ಹಾಕ್ಯಾರ ಎಂಚಾಂಡ್ಯಾ ಸೂಪರ್ ಬತ್ತ ಎಂತು ಇಂಕಲು ಅಂತೆ ದೂರ ಇಪ್ಪನ ಜತ್ತ ಜನಗ್ಲಿತ್ತಿನ ಜತ್ತ ತೆಲುಪಿರದಾನೆ ಬಂದು ಮಾತ್ರ ಎಂಕಲಂತೂ ಫುಲ್ ಎಂಜಾಯ್ ಮಾಡ್ತಾ ಗಮ್ಮತ್ತಾಂಡು ಒಂಜಿ ದೇವಸ್ಥಾನಕ್ಕೆ ಪೋಡೆ ಬಂದಿತ್ತು ನಿಂಕಲಿ ಬೊಕ ಬಸ್ಸು ಬರೋ ಲೇಟ್ ಅಪ್ ಬೊಕ ವಾಮಿಟ್ ಬರ್ಪುಂಡು ಬಂದು ಎಂಕಲ್ ಗಾಡಿ ಮಲ್ಪುಗ ಅಂತ ಪ್ಲ್ಯಾನ್ ಮಾಡ್ತೀನಿ ಬೊಕ ಎಂಕಲ್ನ ಟೈಮ್ಗೂ ಎಂಕಲ್ನ ಬಜೆಟ್ ತಿಕ್ಕು ನಂಚಿನ ಗಾಡಿ ಸಿಕ್ಕಜಿ ಬೊಕ ಎಂಕಲ್ ಜನಲ ಜಾಸ್ತಿ ಇತ್ತ ಎಂಕಲ್ ಜಸ್ಟ್ ಒಂಜಿ ಕಡೆ ದೇವಸ್ಥಾನ ಪೋರೆಗಿತ್ತೀನಿ ಅಂಚ ಎಂಕಲ ಟೆಂಪೋಡು ಬರ್ತೀನಿ ಅವೊಂಜಿ ಎಂಕಲಿಗೆ ಮಸ್ತ್ ಗಮ್ಮತ್ಲಾಂಡ್ ಬಸ್ ದಾಂಡ ಬಸ್ ಜತ್ತು ಪೋಪಿನೇ ಬಂಗ ಅಷ್ಟುಂಡಿ ರಥ ಇಪ್ಪರ ಮೆರವಣಿಗೆ ಹೋನು ಈ ಚಪ್ಪಲ್ ಸಿಕ್ಕ ಕೊಟ್ಟಗೆ ಪಕ್ಕ ಹೊಡಿ ಮಲ್ಪುರು ಎಂಕಲತ್ತೆ ಟೆಂಪಲ್ ದುಲೈ ಬತ್ತ ತುಲೆ ಏತು ಶೋಕು ಡೆಕೋರೇಷನ್ ಮಲ್ದೇರು
ಮಸ್ತ್ ಶೋಕ್ ಆತನ ಎಂಕು ಲೈನ್ ಹಿಡ್ದೆ ಬತ್ತೀನಿ ಲೈನ್ ಹಿಡ್ದು ಇಡೆ ಮುಟ್ಟ ಬರ್ರಿ ಏತು ಪೊರ್ತಾನೊಂಜಿ ಅರ್ಧ ಗಂಟೆ ತಾಗಣ ಅಂದು ಒಟ್ಟು ದೇವರ ದರ್ಶನ ಮಲ್ಪೊಡು ಬಂದು ಬತ್ತ ಲಂಚನೆ ಮಸ್ತ್ ಶೋಕ್ ಆತನ ಡೆಕೋರೇಷನ್ ದರ್ಶನ ಅದು ಎಂಕಲ್ ವಣಸಿಗೆ ಬತ್ತ ಎಂಕಲ್ ಬಫೆಟ್ ಪೋಯ ಅಲ್ಪ ವಣಸಾಂಡ್ ಲಾಯ್ಕತ್ ವಣಸು ನೀವು ಊಟ ಮಾಡಿ ಅವಳು ನಿಲ್ತಾಳೆ ಅಲ್ಲಿ ಮಾರು ಎಸದೀನಿ ಆರೆ ಆರು ಉಂಟು ಬರ ಮಟ್ಟ ಮೋಲಂತು ಅಲ್ಗೆ ಒಂದು ತುಲೆ ನಾಗದೇವಿಯಲ್ಲ ವಿಡಿಯೋಗೆ ಪಂಡಿ ದೇವಸ್ಥಾನ ಪಿದಾಯಿ ಬತ್ತ ಪೂರ ಪರ್ಚೇಸ್ ಮಲ್ಪೆರೆಗೆ ತೋಂಪು ಒಂದಲ್ಲೇರು ಚಾಕ್ಲೇಟ್ ಹಿಂಗೆ ಚಾಕ್ಲೇಟ್ ಹೆಂಗೆ ಉದ್ದ ಮಾಡ್ತೀರಿ ടൂർ മുക്കിണ്ട് പിതാടിനിട്ട് ടെമ്പോ ಗಾಡಿ BMW ಅಂತ್ಯ ಪಂಡ BMW ಉಂಡು ನಾಡು ಏರ್ಲ ಇಪ್ಪಂದ ಬಿತ್ತಾರೋಣ ನ್ಯಾಚುರಲ್ ಪಾಪ ಸುತ್ತು ಬಾರ ಹುಡುಗಲೆ ₹12 5 ₹100 ಮೋಜಿ ತಾಳಿ ಕೊಟ್ಟದ್ದು 5 ಮೋಜಿ ಕಣ್ಣು ಅವೇನಿಗೆ ಮೀನು ಪಾಡ್ರಿಗ ಅವು ಆತ್ಮಲ್ಲ ಪೂಪುಂಡ ನಿಗಲ್ಲ ಡೀ ಫ್ರಿಜ್ಜಿಗೆ ಮಲ್ಲ ಆಪಿಲ್ ಹಾಕೊಂಡು ನೂಲ್ ಪಾಡ್ರಿಗ ಫ್ಯಾಕ್ಟ್ರಿಗ ಆಮೆ ತುಲ ಸ್ಮೂತ್ ಉಂಡಿಯಾ ಅದು ಎಕ್ಸ್ಟ್ರಾ ತಿನ್ನಪ್ಪಾಡು ಚೂಕ ತೂಕ ಇಷ್ಟು ಜನರಿಗೆ ಅದು ಸರಿ ಆಗ್ತದೆ ನೋಡಿ ಅದೇ ಒಂದು 100 ಕಡಿ ಪರವಾಗಿಲ್ಲ ನೀವು ಇನ್ನು 200 ಗ್ರಾಂ ಜಾಸ್ತಿ ಉಂಟು ಅದಕ್ಕೆ ಅದು ಸಣ್ಣದೊಂದು ಕೊಡಿ ಒಂದಕ್ಕೊಂದು ಫ್ರೀ ಕೊಡಿ ಬೇರೆ ನಾವು ಕೇಳ್ತಿದ್ವಿ ಕೊರ್ಜರಾ ಯೂಟ್ಯೂಬಲ್ಲಿ ಹಾಕ್ತೀನಿ ಮತ್ತೆ ಎಲ್ಲ ಬೇರೆ ಚರ್ಚೆ ನಾವು ದುಡ್ಡು ಬಿಡಬೇಕಲ್ಲ ಚರ್ಚೆ ಆಜಿ ಕೊರ್ಜರಾ ಪಕ್ಕದ ಹೇಳ್ತೀನಿ ಅನ್ಸೆ ಅವು ಪಕ್ಕದ ಹೇಳ್ತೀನಿ ಮುಗಿನಿ ಇನ್ನಿತ್ತ ಜಾತ್ರೆ ಮುಗಿಂಡು ನನ್ನ ಎಲ್ಲದ ಜಾತ್ರೆ ಎಲ್ಲೇ ಒಂದು ಕೊಡಸು ಎಲೆ ಕೊಡ ಉರುಡು ಎಲೆ ಕೊಡ ಉಡದ ಇವಾಗ ಶನಿವಾರ ಏನೋ ಮಂಡಿ ಶನಿವಾರ ಪಡುಗೆರೆ ಪಡುಗೆರೆ ನಾನು 10 ಜರಗಳು ಲೈಕ್ ಆಡ ಎಂಕ ಲೈನ್ ಪೋತಾಂಡಲ್ಲ ನಿಧಾನ ಪೋ ದೇವರ ದರ್ಶನ ಮಲ್ತ ಅಂಚ ಮಸ್ತ್ ಎಂಜಾಯ್ ಎಂಜಾಯ್
ಇತ್ತೆ ಪೋಪಿ ಮಲ್ಲ ಚಿಲನೆ ಕೂಡ ಬೇರೆ ಹೋಗಿ ನಮ್ಮ ಗಾಡಿದ್ಲೆ ಎತ್ಲಾಯಿ ಗಮ್ಮತ್ ಕುಲೋನ್ ಎದುರೆದುರು ಕುಲೋನ್ ಪಾತಿರೋದು ಗಾಡಿ ಉಂಡಿಯಾ ಹಾ ನಮ್ಮ ಹೆಸರು ಗಾಡಿ ತೋಜ ನಮ್ಮ ಗಾಡಿ ನಮ್ಮ ಬಿದ್ದಾಡು ಅದೇ ಅರ್ನೆದ್ರು ಗಂಟೆ ಬಿಚ್ಚ ನಮ್ಮ ಐರಾವತ ಅಂದೆ ಇದೀನಿ ನಮ್ಮ ಗಾಡಿ ಜನಪುರ ಕಮ್ಮಿ ಶಾಂತಿ ಹೋಯ್ ಕೂತ್ರೆ ಜನಪುರ ಏನತ್ತ ನಾನಾ ನಾವು ಬಿದ್ದಾಡು ಗಾರ್ಮೆಂಟ್ಸ್ ಇಲ್ಲಗ ಇಲ್ಲ ಸ್ಟಾಪ್ ಇಜ್ಜೆ ಮಿಡ್ಲಡು ಚಾಪರ್ ಚಾ ಚಾಪರ್ ರೆಂಟ್ಗೆ ಹೋಟೆಲ್ ಎದ್ರು ಅಂತ ತೋರಿಸಿದ್ದು ಜಪ್ ಕೊಡತ್ತ ನಾವ ಬಸ್ ಇಂಚ ಕಾರ್ಪುರ ನೀರ್ದು ಕುಲ್ಲೇರ ಅಪ್ಪಂಡ ಮಕ್ಕಕ್ಕೆರಲ್ಲ ಎರನೇರು ನೊಟ್ಟು ಕುಲ್ಲೋಡು ಪೂರ ಒಟ್ಟು ಕುಲ್ಲೇರ ಬೋಟ ಜಪ್ಪನಾಗಲ್ಲ ಜಪ್ಪೋಲಿ ವಿರಾಟ್ ಪುರ ಮಾತ್ರ ತೂನ್ ತೆಲ್ಪೇರು ಅವು ಪೂರ ಇಗ್ನೋರ್ ಮಾಡ್ಬೋಡು ಇಜ್ಜಾನ್ ವಿಡಿಯೋ ಅಂತಲ್ಲೇರಾ ದೇರಾ ಆಗಲ್ಲ ವಿಡಿಯೋ ಬರ್ತಾರೆ ನಮ್ಮಲಾಗಲ್ಲ ವಿಡಿಯೋ ಅಲ್ವ ನೀರು ಮರ್ರಿ ಅತ್ತ ಎಂಚ ಪೋಯರು ಇಂಪಾರ್ಟೆಂಟ್ ಅದ ಡ್ರೆಸ್ ಪೋಯಿನ ಇಂಪಾರ್ಟೆಂಟ್ ವೈಟ್ ಪೋಯರ್ ಬಂದು ಇಂಪಾರ್ಟೆಂಟ್ ಡ್ರೆಸ್ ಪೋಯರ್ ಎಂಚ ಚಾಗೆತ್ತು ಕೊಟ್ಬೇನು ಒಟ್ಟುಡು ತಿಂಡಿಲೆಗೆತ್ತು ಕೊಟ್ಬೇರೆ ತೂವಣ್ಣ ನಿಜ್ಜಿಗೆ ಖಾಲಿ ಚಾಗೆ ಖಾಲಿ ಚಾ ಬಂತೆ ಒಲ್ಲಾಗಿ ಮಾತು ಇಸ ನಮ್ಮ ಬಡ ಉಂಪ ನೋಡ ಅಂದದ ಅವಿಸೆ ನಮ್ಮಪ್ಪ ನೋಡ ಬಡ ಬಡ ಅದಗಂತಿ ಅದಗೊಂದು ಚಾಗೆತ್ತು ಎಂಕಲ್ಲ ಡ್ರೈವರ್ ಮೇರೆ ಅವ ಈಗಲೇನೆಲ್ಲ ಬೋರ್ಡ್ ಇಟ್ಟಿಂದ ಕಾಂಟ್ಯಾಕ್ಟ್ ಮಾಡ್ತೀನಿ ಸತೀಶ್ ಅದಲ್ಲ ಬೇರೆ ಅವ ನಿಗಲೇ ಗಾಡಿ ಬೋರ್ಡ್ ಕಾಂಟ್ಯಾಕ್ಟ್ ಏಳು ಚಾ ಐದು ಒಲ್ಲಿ ಚಪ್ಪೆ ಗೋಲ್ ಬಗ್ಗೆ ಗೊತ್ತುಕೊರಿಯಲ್ಲವ ಶಾಂತಕ್ಕ ಮಸಾಲೆ ಒಂದಿಲ್ಲ ಇಲ್ಲ ಮಸಾಲೆ ನಾರೆ ಅವ ಅರೆ ತೋಜಲಿ ಶೋಕ್ ಮಲ್ದಿರತ್ತ ಅವು ಕಂಬಳ ಚಾ ಬರ್ತದೆ ಎಂಕಲೇಸ ಭತ್ತ ಗಾರ್ಮೆಂಟ್ಸ್ದೆ ಪೋತೀನಿ ಅಂಚ ಭತ್ತ ತುಲೆ ಎಂಕಲ ಚಾ ಪರ್ನಾಗ ತಿಂಡಿ ತಿಂಡ್ರಕ್ಕೆ ಬಂದು ಪೂರಗಲ್ಲ 10 ಜನಕ್ಕೆ 10 ಪ್ಲೇಟ್ಗೆ ತಂದು ಲೆಕ್ಕ ಅವನು ಮೇಡಮ್ನ ಲೆಕ್ಕ ಅವನು ಯಾಂಕೋರಿ ಇರ್ನೋದು ಬಚ್ಚಂಕಾಯಿ ಮೂರು ಪಾಲ್ ಮಲ್ತೀನಿ ಕಟ್ಟು ಮಲ್ತೀನಿ ಅಲ್ಲಿ ಪಾನೋಡಿಗೆ ಬಚ್ಚಂಕಾಯಿ ಸೂರ್ಯಕ ಪಾಲ್ ಮಲ್ತೀನಿ ಅಂದು ಈ ದಿನ ಕೆಲಸ ಅಲ್ಪ ಆತಾ ಇನ್ನೊಂದಿನ ತಿರುಗಿ ಜಾಸ್ತಿ ಖರ್ಚು ಎಂಕಲ್ ಚೀಪ್ ಆ್ಯಂಡ್ ಬೆಸ್ಟ್ 190 rupees 100 ರೂಪಾಯಿ ಮಂದಾರ್ತಿ ಹೋದ ಒಗಬರ ತಿನ್ನೆ ಆತ ಐಸ್ ಕ್ರೀಮ್ ಪುರ ತಿನ್ನೆ ಇಲ್ಲಾಗ ಬತ್ತ ಎಂಕಲ್ ಬೇರೆ ತಲ್ತದೆ ಪೋದಿತ್ತೀನಿ ಅಂಚ ಅಡೆಗೆ ಪೋಯ ಬೊಕ್ಕ ಫುಲ್ಲು ಸಾಕಾದ ಅಂಚ ಬತ್ತ ಎಲ್ಲ ಇಂಚು ಡ್ಯೂಟಿ ಮಾಡ್ತೀನಿ ಇನ್ನು ಮಗಿ ಏನ ಮಾಡ್ತು ಅಲ್ಲಿ ಸ್ಕೂಲ್ ಬೈದೆ ಓ ಆಯುಷನ ಮ್ಯಾಗೆ ಆತ ನೀರು ಬೊಟ್ಟು ಚಂದಮ್ಮ
ಜಾಸ್ತಿ ಆಯ್ತಾ ಆಯುಷ್ ಮ್ಯಾಗಿ ಮಾಡ್ತು ಆಯುಷನ್ ಬಿಡದೆ ಹೋಗ್ತೀನಿ ಆ ಟೆಂಪಲ್ಗೆ ಆಯುಷ್ ಸ್ಕೂಲ್ ಇರ್ತೀನಿ ಅತ್ತೆ ಮಗ ಪಾಪ ಯಾನಿಪ್ಪು ಜೊತೆ ಆಯನೇ ಮಲ್ತವಿಂದ ಮ್ಯಾಗಿ ಅಡಿ ಏತು ರಡ್ಕ ಬರುತ್ತಾನೆ ಏತ್ ಮ್ಯಾಗಿ ಬರ್ದ 5 ರೂಪೀಸ್ ರಡ್ಡು ಬರ್ದಾರ ಬಕ್ಕ ಉಡ ಎಗ್ ಬಸೋದಿನ ಎಗ್ ಬಾಡ್ರೆ ಓ ಮೈ ಗಾಡ್ ಆಯ್ತು ದಾಲ ಬಸ್ ಜೊತೆ ಯಾನು ಆಯ್ತು ಕಾಪಿ ಮಲ್ಪಡೆ ಹುಚ್ಚ ಆಯ ಸ್ಕೂಲ್ ಇತ್ತು ಟನ್ ಸಾಯಂದ ತಂಪೋತುಜಿ ಎಂಕಲೆ ಪೋಯಿ ಬೊಕ್ಕ ಎಂಕಲ್ಲ ಸ್ಪೆಷಲ್ ಗಾಡಿ ನಾಯಗ ಒಂದು ಅತ್ತೆ ಎದಡ್ಕುಲ್ನಾಂಡ ಪ್ಲೇಸ್ ಇತ್ತಂಡು ಆಂಡ ಪೂರಗಳು ನಮ್ಮ ಒರಿ ಬೇತ ಎದುರ್ಕುಲ್ನ ಮುಚ್ಚಿನ ರೊಟ್ಟು ಕೋನು ಆಯ್ತು ಚಾಕಿ ಬಸ್ ಇದು ನಾಡುವಾರ 5 ಬ್ಯಾಗ್ ಉಂಡತ ಲಾಯ್ ಬಾಬು ಮಾನ್ ದಿಕ್ಕದು ಜರ ಬತ್ತು ಫಸ್ಟ್ ಕೈ ಕರ್ದಿಕ್ಕೆ ಡ್ರೆಸ್ ಚೇಂಜ್ ಮಾಡ್ಕೊಡು ಬೊಕ್ಕ ತಿಂಡಿ ಪುರ ತಿನ್ನೋಡು ಮುಂದೆ ಸಿಪ್ಪುಡು ಉಂಡು ಅಂದ ಆಲಗೆ ಎತ್ತೊಂಜಿ ಮಗ ರಶ್ ಇತ್ತ ಜೊಂಬು ತರಬೇನೆ ಹೊತ್ತನು ಆಯ್ತು ಚಾಕಿ ವಸತಿ ಕಮ್ಮಿದ ಏನು ಮಗ ಇರೇ ಆಯ್ಚುಗೊಂದು ಚುಕ್ಕಿ ಬಸ್ ಹತ್ತೀನಿ ಬೊಕ್ಕ ಒಂದೇನು ಮಗ ಚಿಂಗಮ್ಮ ಚಾಕ್ಲೇಟ್ ಬೊಕ್ಕ ಜೆಲ್ಲಿ ಆಯ್ಗಿಷ್ಟ ಬೊಕ್ಕ ಅವನು ಮಣಸಾಯಿ ಬೊಕ್ಕ ತಿಂದು ಒಂದು ಯಾಂತ ಸರ್ಪಿನ ಹತ್ತದ ಕಡ್ಲೆತ್ತಿನ ಹತ್ತ ಅಂದತೆ ಅವತ್ತು ಏನವ ಅಂದೇನು ನೀನು ಯಾವ ಖುಷಿ ಅಂದ ಇಸೆ ಗಾಡಿ ಬತ್ತ ಖುಷಿ ಅಂಡ ಬಾಬುಗೂ ಎಂಕದೊಳಗೆ ತಂದು ಜೊತೆ ಮಗ ಇಂಕ ರೆಡಿಯರ್ ಹಿಂಗೆ ತೊನಿ ನಾನು ಮಂಜಿಗೆ ತೊಂಡ್ರೆ ಪೋಯಿನಿ ಪಾಪ ಕೊಂಚ ಪಾಪತ್ತೇರು ಹಿಂದಿದಾಗ ಅದು ಚೇಂಜ್ ಇಜ್ಜಿ ಬಂಡೇರು 500 ಕೊರ್ನದ ಈಗ ರಡ್ಡಿಗೆ ತೊನೆ 50 ರೆಡ್ಡಿ ಇಯರಿಂಗ್ ಅಯ್ಯಯ್ಯ ಕಟ್ಟು ಲಾಸ್ಟ್ ಟೈಮ್ ಇಂಚಿನ ಇತ್ತನು ಏನು ಅಕ್ಕ ನಮಗೆ ಕುಲ್ಲುದು ಕಟ್ಟು ಮಲ್ತು ಬಾಡಿ ಅವಿತ್ತೆ ಅಂಪಾಸರ್ನೆಲ್ಲ ಕಟ್ಟ ಬೇತೆ ಆಯ್ತು ಡೈಲಿ ಕೇಟಾವು ಎಡ್ಡೆ ಪೂಜಾ కొంచెందుకు ఎత్తుని దాన్ని ಒಂದೊಂದು లాయకు కట్టాను వేస్తాను 50 రూపీస్ ఇంకా లాయిషుల మ్యాగే ఉండు ನಾನಂತ ಫ್ರೆಶ್ ಮೀಯೋಡು ಬೊಕ್ಕ ಮಧ್ಯಾಹ್ನ ಮಂಡ ಸಲ್ಲ ಅಂಡು ಆಯ್ತು ಸ್ಕೂಲ್ ಉಂಡು ಉಪ್ಪು ಕೈ ಪಾವೋಡು ಮಸಾಲೆ ಉಂಡು ಮ್ಯಾಗಿ ರೆಡಿ ಅಂಡು ಗುಡ್ ಬಾಯ್ ಅನ್ನ ಪಾಪ ಏಪಲ ಜೋಕ್ಲಿ ಪಾಪ ಬರ್ನಾಗಿಲ್ಲಾಡಿ ಎಲ್ಲ ಮಲ್ತು ಕೊರ್ಪಿದೆ ಪಾಪ ಆಯ್ಗೆ ಯಾರನ್ನ ಪೂಜಿ ಇಲ್ಲಾಡು ಅಂಚ ಆಯ್ನಿ ಮಲ್ತಬ್ಬಿ ಗುಡ್ ಬಾಯ್ ಏನು ಪನ್ಪೆ ಕಾಫಿ ಮಲ್ತದ್ದು ಬಿಸ್ಕಿಟ್ ಏನೋ ತಿನ್ನಾನು ಲೇಸ್ ತಿನ್ನೋತ್ತೆ ಈ ಸೆ ಕೆಲವು ಮಣಿ ಬರೋ ನ್ಯೂಸ್ ಬರ್ತಬೇಕು ಲೇಸ್ ತಿಂತೀನಿ ಕೈದು ಅಂತ ಲೈಕತ್ ನಿಮಗೆ ಆಡಲ್ಲ ಒಂಜಿ ಮಮ್ಮಿಗೆ ಚೂರು ಬೋಡಕೇಂಡರ ಇರು ಒರಿಯೇ ತಿನ್ನೋಲ್ಲಾರತ ಚೂರು ಮಮ್ಮಿಗೆ ಕೇಂಡರ ಬೋಡ ಬಂದು ಬಾಬಾ ಬಾಬು ಚೂರು ಎಂಟು ಟೇಸ್ಟ್ ರೀ ಎಗ್ ಮಾಡ್ದಾರ ಇನ್ನು ಫ್ರೈ ಇನ್ನು ಫ್ರೈಡ್ ಆಗ್ತದ ಇಂಟು ಬಚ್ಚಿ ಹಿಂಗೆ ಬಂದು ಫುಲ್ಲ ನಾನು ಆಯುಷನ್ ಬುಡ್ದು ಬಚ್ಚನ್ಕಾಯಿ ತಿಂದೆ ವಾಟರ್ ಮೆಲನ್ ಒಟ್ಟು ಬೊಕ್ಕ ಒಂದು ವೀಡಿಯೋಗೆ ಎಂಡ್ ಮಾಡ್ತೋಲೆ ಮಸ್ತ್ ಗಮ್ಮತ್ತಾಂಡು ಮಾತ್ರ ನಮ್ಮ ಪೂರಲ ಒಂಜಿ ಜರ್ನಿ ಎಂಜಾಯ್ ಹಾಕೊಂಡು ಒಂದು ನಮ್ಮ ಟೆಂಪಲ್ ಬಾಯ್ ಒಂದು ನಮಗೆ ಫಸ್ಟ್ ಒಂಥರ ಒಂದು ನಾನು ಮಲ್ಲೇಜಿ ರೋಡ್ ಬೋನು ಪ್ರತಿಯೊಂದು ಅಂತೀರು ಗಮ್ಮತ್ತು ಬಂತೇವೆ ವಿಶ್ಲಮ್ ಅಂತೇರು ಅಂಚೆ ಗಮ್ಮತ್ತಾಂಡು
ನಮ್ಮ ಬಸ್ಸು ಪೋಡ ಎಂಕಂತೂ ಎಡೆಲ ದೂರ ಪೋನಂಗ ಟ್ಯಾಬ್ಲೆಟ್ ಗೆತೊನಂದೆ ಪೋವೆರ ಗ್ಯಾಪ್ನೇ ಎಂಕ್ ಗೆತೊ ನೋಡಿ ಇಂಕ್ ಉಡುಪಿ ಮುಟ್ಟ ಪೋವೆ ಅವೆಡ್ ಜಾಸ್ತಿ ಇಂಕ್ ಪೋರೆಗೆ ಆಪು ಜನ ಕಾಪು ಪೋಯಡಲ ಟ್ಯಾಬ್ಲೆಟ್ ಗೆತೊನ್ ಬೆಂಚ ಇನಿ ಆನ್ ಟ್ಯಾಬ್ಲೆಟ್ ಗೆತೊನಂದೇನೆ ಪೋಯಿನಿ ದಾಲ ಆತುಜಿ ಅಂಚ ಇಂಕಲೆಗ್ ಮಂದರ್ತೀನಿ ಪೋಡ್ ಬಂದು ಎಣ್ಣೊತ್ತ ಮಸ್ತ್ ರಶ್ ಉಪ್ಪುನ್ ಪಡೋಕೆ ಅಂಚ ಯಾನು ಏಪ ಪೋತಿನ ತಾನೆ ಇಂಕ ನೆನಪ್ಲೇಜಿ ಪೋತಿನ ಎನಗಳು ಪೋತು ಜನ ತ್ಯಾಂಡಲ್ಗು ಎಂಟ್ರೆ ಅವನ ಏಪನ ಹೊರ ಪೋತೆಂದ ಅಂಡೆ ಏಪನಂದ ಇಂಕಂತ ಗೊತ್ತುಜಿ ಖುಷಿ ಆಂಡ ಮಸ್ತ್ ಬೊಕ ದೇವನ ದರ್ಶನ ಅಲಾ ಪೂಜಿ ಪಣಕ್ತಿರ್ ಪೋರೆಗೆ ನಾವು ಬಲಿ ನಾವು ಒಂದುತ್ತಂಡೆ ಬೊಕ ಲೈನ್ ಸುಲ್ ಪೋಯ ಬೇರೆ ಕಾಣ ಖುಷಿ ಆಂಡ್ ಅಂಚ ಟೆಂಪೋಡ್ ಪೋಯಿನಲ್ಲ ಒಂಜಿ ಗಮ್ಮತ್ ಆಂಡ್ ಎಂಜಾಯ್ ಪೂರಾಗೆಲ್ಲ ಗಮ್ಮತ್ ಮಾಡ್ತದೆ ಖುಷಿ ಆಂಡ್ ಪೋಯಿನ ಅಂಚ ನಿಕಲೆಗ್ಲ ಒಂದು ವೀಡಿಯೋ ಇಷ್ಟ ಆವಂದೇನುವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮಾಡ್ಲೆ ಅಂಚೆನೆ ಏರ್ ಪೂರ ಎನ್ನ ವೀಡಿಯೋ ತಗೊಂದಿಲ್ಲ ಸಬ್ಸ್ಕ್ರೈಬ್ ಮಲ್ಪನ್ ತಗೊಂದಿಲ್ಲ ರಾಗ ಸಬ್ಸ್ಕ್ರೈಬ್ ಮಾಡ್ಲಿ ನಾನು ಇಂಚಿನ ವೀಡಿಯೋಸ್ ಪಾಡೊಂದಿಪ್ಪೆ ಅಂಚೆನೆ ಸಪೋರ್ಟ್ ಮಾಡ್ಲಿ ಥ್ಯಾಂಕ್ ಯು ಸೋ ಮಚ್